ಪುಟ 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 ಬಲ್ಪ್ ಹಚ್ಚಿ ಹೆಂಗೆ ಬೋಡಿಗೆ ಹಾಕೊಂಡೆ ಪುಟ ಹತ್ತು ನಮ್ಮ ಫಸ್ಟ್ ಒಂದು ಮೈಕ ಮೈಕ ಪಲ್ಲೆ ಈರ್ನ ಒಂಚಿ ಅನುಭವ ಪಲ್ಲೆ ಎಂಚ ಆತಂದು ರೀಲ್ಸ್ ಮಾತ್ರ ಬಂತಾರೆ ಮಲ್ಪರತೆ ಇದೇ ಇರ್ದು ಎಂಚೆ ಇರಿಗೆ ಹಂಚಿ ಹಾಂ ವೇಟ್ ಅಲ್ಲೇ ಇರುತ್ತಾ ಬಿ ಪಿ ಸ್ಮೈಲ್ ವಾ ಹಾಂ ಬೇರೆ ಬಾರಿ ಖುಷಿ ಪುಟ್ಟನ ಶಿಷ್ಯನ ಇಂಚುವಲೆ ಅಣ್ಣ ಇಂಚುವಲೆ ದುಂಬಲ್ಲೆ ಅಲ್ಲ ಪುಟ್ಟನ ಶಿಷ್ಯ ನಮಸ್ಕಾರ ವೆಲ್ಕಮ್ ಟು ManishShettyVlogs ಎಂಗ್ಲು ಇನಿ ಅಜ್ಜಿಲಡುಲ್ಲೇನು ವಿಷಯ ಪನ್ನಗ ಇನಿ ಒಂಜಿ ಎರಡು ದಿನ ಆಯ್ ಬೊಕ್ಕ ಒಂಜಿ ಕುಟುಂಬದ ಭೂತಗಾರ ಉಂಡು ಐರ್ದು ಒಂಜಿ ಗಡ್ಡಿಯಾರ ಪಂಡ ಒಂಜಿ ದೇವರಿಗೆ ಬಲಸನ ಪಂಡ ಒಂಚಿತ್ರ ಒಂಜಿ ಇನಿ ಆಂಡ್ ಅಂಚೆ ಫ್ಯಾಮಿಲಿ ದಕ್ಕ ಮಾತ ಒಳ್ಳೆ ಅక్కడ ಒಂಜಿ ಪಾತ್ರ ಪಾದ ವರ್ಕ ಬೊಕ್ಕ ಅಂಚೆ ನಿಂಗಳ ಏರ್ ಮಾತ ಒಂಜಿ ManishVlogs ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ ಜರ ಗಂಟೆ ಬಟನ್ ಟೈ ಅಂದ್ ಬೊಟ್ಟಿದ್ದು ಜರ ಅನ್ನೋದು ಬೊಟ್ಟುಲೆ ಎಂಗಲ್ಲ ಕ್ಯಾಮರಾಮ್ಯಾನ್ ಎಂಗಿನ ಮದ್ರಿಂಗೆ ನಿನ್ನ ಭವಿಷ್ ಶೆಟ್ಟಿ ಇಲ್ಲೇರು ಕ್ಯಾಮರಾಮ್ಯಾನ್ ಭವಿಷ್ ಶೆಟ್ಟಿ ಜೊತೆ ಮನೀಶ್ ಸುಂತ್ಲೆ ಪೋಯಿನಮ್ಮ ಫ್ಯಾಮಿಲಿ ತಗಳ ಪಾತ್ರ ನೋಕ ಒಳ್ಳೆ ಬೈ ಒಂದು ವೈರಸ್ ಚಂಡಿದೆ ಬಂದು ನಮ್ಮ ಕುಜಲು ಬತ್ತದು ಕುಜು ಹೊಚ್ಚಿದೆ ಅಲ್ಲಿ ಸನ್ಮಾನದ ಮಾಡ ಹಾಯ್ ಅಮ್ಮ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಹಾಯ್ ಜೈದಿನಿ ಹಾಯ್ ಎಕ್ಕರ್ಸ್ ಫ್ಯಾಮಿಲೀಸ್ ಹಾಯ್ ಬಲ್ಲಿ ಕಿನ್ಕೋ ಜನ ಕಿನ್ಕೋ ಸಕಲ ಪಾತಿದಾರ ಬರ ಕ್ಯಾಮರಾ ಮ್ಯಾನ್ ಭವಿಷ್ ಜೊತೆ ಅನ್ನೇ ಇಲ್ಲ ಭಟ್ರು ನಮ್ಮ ಅಲ್ಲೇ ಒಂದು ಇರ್ಬೆ ಯಾಕಲ್ಲ ಒಂದು ಕ್ರೀಡಾಪಟು ನಮ್ಮ ಹಾಯ್ ಬನ್ಬೆ ಜೆ ಕಿನ್ಕೋ ಕುಡ್ಲದ ಕ್ಯಾತ ವಕೀಲರ ನಮ್ಮೊಟ್ಟುಗಳರ ಹಾಯ್ ಬನ್ನಿ ಹಾಯ್ ಅಂಚನೆ ನಿಕ್ಲು ಮೇರೇನು ತೂದುಪಾರೆ ರೀಲ್ಸ್ ಮಾತ ಇನ್ನೂ ಒಂಜಿ ಉರ್ಫಿನ ರೀಲ್ಸ್ ಬಿಡ್ತೀರಿ ಮೇರೆ ಅಂಚನೆ ಮೇರೆ ಕುಡ್ಲಾರ ಮಾತ ತಿಕ್ಕುವೇರು ಅಲ್ಪ ಅಂಚ ನಮ್ಮ ಕ್ಯಾಮರಾಮ್ಯಾನ್ನ ಅಪ್ಪೆ ಮುಲ್ಲೇರು ಹಾಯ್ ಬನ್ನಿ ದಾನೆ ಬಾರಿ ಬೇಜಾಡುಲ್ಲರು ಸೇಕೆ ಅಂಚೆ ಒಂದು ಶೇಷಮ್ಮ ಶೇಷ ಆಂಟಿ ಒಂದು ದೊಡ್ಡಮ್ಮ ಹಾಯ್ ಬನ್ನಿ ಹಾಯ್ ಯಾ ಸುಮಾರು ವಾಶಕ ಇದೆಲ್ಲ ಫ್ಯಾಮಿಲಿ ನಿನ್ನ ಮಲ್ಲನ್ನೇ ಒಂದು ಇದೆ ಬಾ ಹಾಯ್ ಬನ್ನಿ ಉಂತುಲಿ ಹಾಯ್ ಒಂದು ಪುನರ್ದ ಮೈನ್ ಎಂಗಲ ಪಿಲ್ಲರ್ ಮುಲ್ಲೇರು ಅಂಚನೆ ಅಂದರೆ ಒಂದು ಪಿಲಿ ತಾಂಗಿ ಬಾರ್ದಿನಾರು ಪಿಲಿ ಅಕ್ಕ ಹೇಗಲ್ಲ ಅಂಚ ಒಂದು ವಿಷಯ ಪಂಡದಂಡ ಇರ ಸಂದರ್ಶನ ಮಲ್ಪಂಡು ಬಲೆ ಬನ್ಪ ಬರ ಮೇರೆ ಒಂಚೂರು ಎಂಗ್ಲು ಪಾತ್ರ ಬರೋಂಡು ಪೊಯ್ ಅಂಗಿ ಬಾಡ್ಬಲ್ಲ ಮೇರೆ ಪೊಯ್ ಎದುರು ಪೊಯ್ ಇನಿ ಎಂಕಲೊಟ್ಟಿಗೂ ಗಿರೀಶ್ ಶೆಟ್ಟಿ ಸಿದ್ಧಕಟ್ಟೆ ಉಳ್ಳೇರು ಗಿರೀಶರ ಒಂದು ಮೈಕ ಪಲ್ಲೆ ಈರ್ನ ಒಂಚಿ ಅನುಭವ ಪಲ್ಲೆ ಎಂಚ ಆತಂದು ರೀಲ್ಸ್ ಮಾತ್ರ ಬಂತಾರೆ ಮಲ್ಪರತೆ ಇದೇ ಇರ್ದು ಎಂಚೆ ಇರಿಗೆ ಹಂಚಿ ಪಲ್ಲೆ ಇದೇ ಇರ್ದು ಇರಿಗೆ ಹಾಂ ಬೇತೆ ಕೋರ್ಟ್ ಮೇರ್ತೆ ವಕೀಲಿರಲ್ಲ ಅಂದು ಕೂಡ್ಲಾದ ಕೋರ್ಟ್ ಮತ್ತೆ ಎಂಚ ಪಂಪರ ಮುಗಲು ಫೋನುಲ್ ಮಾತ ಎಡ್ಡೆ ಪಂಪರ ಪನಿಯ ಅದಕ್ಕೂ ಪವರ್ ಮಾಡ್ಕೊಂಡು ಉದ್ದೇಶ ನಮ್ಮ ಕಲೆ ಇಂಚಿನೋಂಡ ಏನು ತೊಯ್ಪೋ ಖಂಡಿತ ವೃತ್ತಿ ವಕೀಲ ಆದಿತ್ಯನಲ್ಲ ನಮ್ಮ ಜೀವಮಾನ ಇಂಚಿನ ಮಲ್ಪೋಡ ಈ ಕಲೆ ಬೋಡ ವ್ಯಕ್ತಿ ಅದು ಖಂಡಿತ ಎಡ್ಡೆ ಮಲ್ತೀರಿ ಎಡ್ಡೆ ಪಂಡಿರು ಮಸ್ತ್ ಖುಷಿ ಅಂಡು ಅಂಚನೆ ಮೇರೆ ಗಿರೀಶ್ ಶೆಟ್ಟಿ ಅಂದು ಇನ್ಸ್ಟಾಗ್ರಾಮ್ಡುಲ್ಲೇರು ಏರ್ ಪೂರ ಫಾಲೋ ಮಂತಂದುಲ್ಲಾರು ಅನ್ಫಾಲೋ ಮಾಡ್ಲಿ ಗಿರೀಶರ ಒಂದು ಮೈಕ ಪಲ್ಲೆ ಈರ್ನ ಒಂಚಿ ಅನುಭವ ಪಲ್ಲೆ ಎಂಚ ಆತಂದು ರೀಲ್ಸ್ ಮಾತ್ರ ಬಂತಾರೆ ಮಲ್ಪರತೆ ಇದೇ ಇರ್ದು ಎಂಚೆ ಇರಿಗೆ ಹಂಚಿ ಪಲ್ಲೆ ಇದೇ ಇರ್ದು ಇರಿಗೆ ಹಾಂ ಬೇತೆ ಕೋರ್ಟ್ ಮೇರ್ತೆ ವಕೀಲಿರಲ್ಲ ಅಂದು ಕೂಡ್ಲಾದ ಕೋರ್ಟ್ ಮತ್ತೆ ಎಂಚ ಪಂಪರ ಮುಗಲು ಫೋನುಲ್ ಮಾತ ಎಡ್ಡೆ ಪಂಪರ ಪನಿಯ ಅದಕ್ಕೂ ಪವರ್ ಮಾಡ್ಕೊಂಡು ಉದ್ದೇಶ ನಮ್ಮ ಕಲೆ ಇಂಚಿನೋಂಡ ಏನು ತೊಯ್ಪೋ ಖಂಡಿತ ವೃತ್ತಿ ವಕೀಲ ಆದಿತ್ಯನಲ್ಲ ನಮ್ಮ ಜೀವಮಾನ ಇಂಚಿನ ಮಲ್ಪೋಡ ಈ ಕಲೆ ಬೋಡ ವ್ಯಕ್ತಿ
ಅದು ಖಂಡಿತ ಎಡ್ಡೆ ಮಲ್ತೀರಿ ಎಡ್ಡೆ ಪಂಡಿರು ಮಸ್ತ್ ಖುಷಿ ಅಂಡು ಅಂಚನೆ ಮೇರೆ ಗಿರೀಶ್ ಶೆಟ್ಟಿ ಅಂದು ಇನ್ಸ್ಟಾಗ್ರಾಮ್ಡು ಇಲ್ಲೇರು ಏರು ಪೂರ ಫಾಲೋ ಮಂತಂದುಲ್ಲಾರು ಅನ್ಫಾಲೋ ಮಾಡ್ಲಿ ಎಂಕುಲು ಎಂಕಲ್ನ ದುಮ್ಮುದ ಒಂಜಿ ಭೂತದ ಇಲ್ಲೆಡೆ ಬೈದ ಪಂಡ ಎಂಗ್ ಕುಟುಂಬದ ಇಲ್ಲೆ ಎಂಕಲ್ ಕುಟುಂಬದ ದೈವ ದೇವರನ್ನ ಒಂಜಿ ಕುಟುಂಬದ ಭೂತ ಫಸ್ಟ್ ಮೂಲ ಅವನ್ ಇತ್ತನು ಇತ್ತೆ ಎಂಕಲ್ನ ಇಲ್ಲಡ ಅವನುಂಡು ಅಂಚೊಂದು ಮಿತ್ತೆ ಇಲ್ಲ ಅಂದ್ ಪುದಾರು ಗಿರಿ ಶೆಟ್ಟಿ ಹೋಗಿರು ಬಜಿ ಪುಕ್ಕಿಯಲ್ಲಿ ಅಣ್ಣ ಮಿತ್ತು ಮುಟ್ಟ ಸ್ಟೆಪ್ ಉಡು ಬತ್ತಿ ಅಣ್ಣ ಮುಳಿಪದ ಪ್ಲೇಸ್ ಉಂಡು ಎಂಚು ದುಮ್ಮುದ ಒಂಜಿ ಗುತ್ತದ ಇಲ್ಲಿ ಲೈಟ್ ಲೈಟ್ ಬಾಡ್ ಲೈಟ್ ಅದೊಂಜಿ ಪನ್ನು ನೆತ್ತ ಬಗ್ಗೆ ಪನ್ನು ಎಂಚ ಪಂಡ ಪುಟ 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 ಬಲ್ಪ್ ವಚ್ಚಿ ಹೆಂಗೆ ಬೋಡಿಗೆ ಹಾಕೊಂಡೆ ಪುಟ ಅತ್ತು ನಮ್ಮ ಫಸ್ಟ್ ಮೂಲೆ ಎತ್ತೇರು ಅಜ್ಜೆ ಪಿಜ್ಜಿನ ಕಾಲ ಹಿಡಿದು ಮೂಲೆ ಎತ್ತೇರು ಪೂರ ಮುಲ್ಪನೆ ಇಟ್ಟೇರು ಆ ಟೈಮ್ ದೈವ ಮುಲ್ಪನೆ ಇತ್ತ ಕಾಲಕ್ರಮೇಣ ಮಣ್ಣಾಗ ಎಂಕಲ್ಲ ದೈವದಲ್ಲಿ ಎಂಕಲ್ಲ ಇಷ್ಟ ಜಾಗ ಬರೋಡು ಬಂದಾಡಿ ಐದಕ್ಕೆ ಮುಲ್ಪದ ಎಂಕಲ್ಲ ದೈವ ಅಡೆಬೋದು ಅಂದರೆ ದುಮ್ಮದ ಕಟ್ಟು ಪ್ರಕಾರ ಮುಳ್ಳು ಒಂದು ಕ್ರಮ ಮಾಡ್ಕೊಂಡು ಅಲ್ಪಭೂತ ಅಲ್ಪಭೂತ ಕ್ರಮ ಮಾಡ್ತಾರೆ ಮುಲ್ಪದ ಅಡೆ ಬತ್ತು ಕೈ ಮುಗಿದ ಅಲ್ಪದ ಮುಲ್ಪದ ಕ್ರಮ ಅಲ್ಪದ ಗಿಡ ಬತ್ತು ಕೈ ಮುಗಿದ ಕ್ರಮ ಸೊ ದುಮ್ಮ ಇಂಚು ಅಣುಕರ ಮತ ಅಂತಾನೆ ಅವೇ ಕಟ್ಟು ನಿತ್ಯ ಎಂಕುಲು ಮಂತ್ರ ಬರೋದು ಅಂದ್ರೆ ಎಂಕಲ ಅಜ್ಜಿರು ಮೇರ್ನ ಮೇರ್ ಪಾತ್ರದಲ್ಲಿ ಮೇರ್ನ ಅಮ್ಮ ಬೊಕ್ಕ ಎನ್ನ ಅಮ್ಮ ಬೊಕ್ಕ ಅಕ್ಕ ಹೆಂಗೆ ಪೂರ ಇತ್ತಿನ ಹಂಚಿತ್ತಿನ ಒಂದು ಇಲ್ಲಿ ಬೊಕ್ಕ ಒಂದು ಪಂಜ ಗೊತ್ತದ ಒಂದು ಕೊಯ್ ತಿಮ್ಮಕಟ್ಟೆ ಗೊತ್ತು ಒಂದು ರಪ್ಪ ಬೈ ತಿಮ್ಮನ್ರಿ ಅಂಚ ಬಲೆ ಹಿಂಗೆ ಹೊಡಿಕೆ ಬಲೆ ಬಲೆ ಒಂದು ಇಂಚು ಉಂಡಿ ಹಾಂ ಅಲ್ಲ ಒಂದಲೆ ರಪ್ಪದ ಹೋಜಿ ಒಂದು ಸ್ವಲ್ಪ ಬೈ ತಿಮ್ಮರಿ ಅಂಚ ನನಗೆ ಗೊತ್ತದಿಲ್ಲ ಟ್ರೈಪ್ ಅವೇ ದುಂಬು ಒಂಜಿ ಭೂತದಿಲ್ಲ ಒಂಜಿ ಅಲ್ಪ ಪೂಜೆ ಕೈ ಮುಗಿನ ಮತ್ತೆ ಎಂಕುಲೇ ಇಂದೇ ಸ್ಟೆಪ್ ಮರಲ ನಿಕ್ಕ ಕಿಟ್ಟು ಲೋಹಿತ್ ಶೆಟ್ಟಿ ಯಶೀಶ್ ಶೆಟ್ಟಿ ಯೋಗೀಶ್ ಶೆಟ್ಟಿ ಪ್ರಮೋದ್ ಶೆಟ್ಟಿ ಆ್ಯಂಡ್ ಗಿರೀಶ್ ಶೆಟ್ಟಿ ಇಡೀ ಕುಡ್ಲಾಡು ಕೋರಿ ತೊಲ್ನೆಟ್ಟು ಮಕ್ಕಳು ಸರ್ ಪೈಲ್ವಾನ ಸುಧೀರ್ ಶೆಟ್ಟಿ ಹಾಯ್ ಕಟ್ಟವಲ್ ಪಡ ಕೋರಿದ ಮಂಡ್ಯದಲ್ಲಿ ಐಕ್ಯಾನ್ ಕುಟುಂಬ ನನ್ನ ಇಟ್ಟ ಕುಟುಂಬದಿಲ್ಲ ಭೂತ ಒಯ್ದದ್ದು ಅಲ್ಲ ಹೌದಿಲ್ಲಪ್ಪ ಅಲ್ಲ ಹೌದಿಲ್ಲ ಪೈಲ್ವಾನ್ ನಮ್ಮ ಒಂಜಿ ಖ್ಯಾತ ಒಂಜಿ ಇನ್ನಿತ ಒಂಜಿ ಅಲ್ಲ ನಿನ್ನ ಶಿಷ್ಯನ ಪುಟ್ಟನ ಶಿಷ್ಯನ ಇಂಚುವಲೆ ಅಣ್ಣ ಇಂಚುವಲೆ ದುಂಬಲೆ ಅಲ್ಲ ಪುಟ್ಟನ ಶಿಷ್ಯ ನಾನೇ ಕುಟುಂಬದಿಲ್ಲ ಭೂತ ಬೈದರೆ ಎಂಚ ಫೀಲಿಂಗ್ಸ್ ಪಲ್ಲೆ ಒಂಜಿ ಪಲ್ಲೆ ನಮಸ್ತೆ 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 ನಮ್ಮ ಮನಸ್ಸು ಒಳ್ಳೇದು ಮಾಡಿದರೆ ದೇವರು ಬ್ಯಾಗ್ ಇರುತ್ತೆ ಪಿರೋಡು ಏತು ನಮಗೆ ನೆರ್ಪೇರ ಪಿರೋಡುದಿಲ್ಲ ನಮಗೆ ಏತು ನೆರ್ಪೇರು ಪಿರೋಡು ಇಲ್ಲ ನೆರೊಂದು ನಮ್ಮ ಗೆನ್ಪರ ಇಲ್ಲ ಅದೇ ಅದೇ ಉಬ್ಬೇಸಿಗಳು ಪೋದೆ ಒಂಜಿ ನಮ್ಮ ಕುಡ್ಲಾಡು ಇಂಚಿನ ಒಂಜಿ ವ್ಯಕ್ತಿ ಓಲ ತಿಕ್ಕುಜಿ ಕೋರಿ ತುಳು ನೆಟ್ಟು ಮೇ ಎಕ್ಸ್ಪರ್ಟ್ ತುಲೆ ಕೋರಿ ತುಳು ನೆಟ್ಟು ಈ ಸತಿ ಕಿಟ್ಟು ಬರ ಎತ್ತಿನಟ್ಟು ನಿಂಗೆ ಗೊತ್ತಾಬುಜಿ ಹಲೋ ಕಿಟ್ಟು ಟಿಕ್ಕ ರೆಡಿ ಅನ್ನ ಹಾಕ್ಲೇಂದಿಲ್ಲ ಎರಡು ಜನ ಅಮ್ಮೇರ ಮಗೆಲ್ಲ ಓಹೋ ಓಹೋ ಎಡ್ಡೆ ಪಡ ಕುಟುಂಬದ ಭೂತ ಬರ್ತಾರದ ಒಂಜಿ ಕುದುಪುನ ಕೋರಿ ಒಂದು ದೆಂಗದ ಬೇರ್ನ ಕೋರಿ ಎನ್ನತ್ತು ಪ್ರಿಯಾಂಕಾ ಚೋಪ್ರಾ ನಿನ್ನ ಕೋರಿ ದೆಂಗದ ಕೊಲ್ದಿತ್ತೇನೆ ಪೂರ ವೈಟಿಂಗ್ ಉಳ್ಳಾರ ಇನಾಗ್ರೇಷನ್ ಬರ್ತಾರೆ ಬತ್ತೆ ಅದು ಯಾರಂಚೂರು ಬಿದೆ ಬೋದಿತ್ತು
ಬಸ್ ಒಂದು ಕೇಕ್ ಆರೋಲ್ಲ ಹಾಂ ವೇಟ್ ಅಲ್ಲೇ ಇದು ಸಹ ಬಿ ಪಿ ಬೆರಿತೀನಿ ಒಂದ್ಲೆ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಆ್ಯನಿವರ್ಸರಿ ಅಲ್ಲ ಅಲ್ಲೇ ಹಾಂ ಹೋಗ್ಬೇ ಹೋ ದುರ್ಸಿದಪ್ಪ ದುರ್ಸಿ ಹೆಡ್ ಭಾರತಿ ಪ್ರಮೋದ್ ಬಿ ಪಿ ಕೈವತ್ತು ಸ್ಮೈಲ್ ವಾ ಹಾಂ ಬೇರೆ ಬಾರಿ ಖುಷಿ ಹಾಂ ಭಾರಿ ಖುಷಿ ಅಂడి ನಗುತ್ತಾ ಬಾಲು ನೀನು 100 ವರ್ಷ ಉಂಟು ಬೇ ಶೋಕಾತನ್ ಎಸ್ ಥ್ಯಾಂಕ್ ಯು ಪೋಲಿ ಹಾಂ ಪೂರ ಒಂದು ಹಂಚಿ ಪೂರ ಪೋಲೆ ಅಮ್ಮ ಪೋಲೆ ಬೀಡಿಗತ್ತು ಅಡಿಗೆ ಪೋಲೆ ಆಯ್ತು ಮಿತ್ತಂತಿ ಒಂದಲ್ಲ ಯಾಕಲು ಅಂತ ತೋಜಾಡು ಬಕ್ಕ ನಿಕ್ರು ಪಕ್ಕ ತೋಚಿದೆ ಪೋಲೆ ಬಿ ಪಿ ಪ್ರಮೋದ್ ಭಾರತಿ ತಿರುಮಲ ಹೊನ್ನಮ್ಮ ಇತ್ತಿನ ಓಟಿ ದೀಪಿರು ಛೇ ಇಂಚಿನಾಯ ಫೋಟೋದೊಂದು ವೀಡಿಯೋದಲ್ಲಿ ಹಾಕಿದೆ ಕೂಲಿದ್ದೆ ಕಂದಿನ ಪೋದೆ ಅಂಚಿ ಪೋಲೆ ಲೇಟನ್ ಕುಡಂಜಿ ಪಾರ್ಟಿ ಬೋರ ಇಂತಿಲಿ ನಗುತ್ತಾ ಬಾಲು ಇರ್ಸ ಫೋಟೋ ಇಲ್ಲದ ಇನಿ ಎಂಕಲ್ಲ ಒಂಜಿ ಫ್ಯಾಮಿಲಿದ ಪಕ್ಷಿಗೆ ರೇಟ್ ಉಪ್ಪುಂಡು ಫ್ಯಾಮಿಲಿ ಎಂಕಲ್ಲ ಕುಟುಂಬದ ಇಲ್ಲ ಅಂಚ ಇನಿ ಪೂರ ಒಟ್ಟಿಗುಳ್ಳೇರು ಇದು ಒಣಸ್ ಮಲ್ತದುಲ್ಲೇರು ಒಣ ಸ್ವಲ್ಪ ಪಾತಿರ ದರ್ಕ ಪಂಡ್ರೆ ಜಂಚ ಪಾತಿರ ಇರಂದು ಪಾತಿರ ದರ್ಕ ಬಲಿವಿ ಅದು ಒಣ ಸ್ವಲ್ಪ ಕೆಮರ ವ್ಯಾನ್ ಉಪ್ಪಿರುತ್ತೆ ದೃಷ್ಟಿವಾರಿ ಮಲ್ಲ ರಂಬೆ ಗೊತ್ತಿರೋದು ಕ್ಯಾಮರಾವನ್ನ ಸ್ಟೈಲ್ ಮತ್ತು ಉನ್ನೊಚ್ಚಿ ಮಕ್ಕಳೇ ತಲ ಹೊಡೆದಿದ್ದೆ ಬೇಜಾಡ್ರಲ್ಲ ಹಾಂ ಬಾಯ್ ಹಾಂ ಬಾಯ್ ಇಲ್ಲಿ ಭಾರಿ ಖುಷಿಯ ಮೇರೆ ಉಂಟು ಜೇರಿ ಕಮ್ಮಿ ಓಲಿತ್ತನಲ್ಲ ಓಲು ಬಾಯ್ಕೆ ಡಿನ್ನರ್ ಮದಿಮೆ ಪುರೆತ್ತಿನ ಮೇರೆ ಪೋಪೇರು ಒಣಸಿಗೆ ತೂಲೆ ಅವನೇ ಕಟ್ ಮಾಡ್ಬೋಡ ನನಗೆ ಇಷ್ಟು ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಮತ್ತು ಉಪ್ಪು ಬರ್ಪುಂಡು ಏನು ಚಾಯ್ ಮತ್ತು ಓಲು ಓವೇ ಒಣಸಿ ಉತ್ತಿನ ಮೇರು ಉಪ್ಪೇರು ಇವರೇನು ತೋಲೆ ಲೋಹಿತ್ ಶೆಟ್ಟಿ ಬಂದು ಬರೀತೆ ಒಟ್ಟು ಹೋಗಿ ಕಲೆಂಗಿ ಮಲ್ಲ ಮನಸ್ಸಿತ್ತಿನ ಒಲ್ಲ ಇರ್ಬೋದು